ಒಂದು ಕಟ್ಟಾತನು ಮಾರೆ ಮರಣಿ ಕಟ್ಟಾತಂದು ಅಂಡೆ ಯಾನ್ ದೀತೀನಿ ಉತ್ಪಡ್ ಬಂದು ನೀನೈತೆ ಜಿಗೋಡ್ ಮಲ್ಪಡ್ದು ಅದು ಅವನ ಮಲ್ತದು ಕಟ್ಟೋಣ ಕಿಂಚ ಇನ್ನೊಂದು ರಟ್ಟು ನಿತ್ತೆ ಗ್ಯಾರಂಟಿ ರಟ್ಟು ಒಂದು ಸೊ ಇನ್ನು ಯಾರು ಇಜ್ಜರು ಸೊ ಯಾನೇನಿ ಅದು ಕೆಲವು ಕಾರಣದಿಂದ ಅವ್ರು ಇವತ್ತು ಬರಲಿಕ್ಕೆ ಆಗೋದಿಲ್ಲ. ಸೊ ಇವತ್ತಿನ ಕಾರ್ಯಕ್ರಮ ನಾವೇ ಮಾಡಬೇಕಂತ ಒಂದು ಜಾನದು ಅಕ್ಕ ಏ ತುಂತು ನಾ ತುಂತಾಳೆ ಒಂದು ಬೋಡಪ್ಪ ಯಾನು ಬ್ಯಾಗಿಗೆ ಒಂದು ಮಲ್ದಿನ. ಸೊ ಲೆಟ್ಸ್ ಗೋ. ಮಾಮಾಜಿ ಸುಳಿ ರಿಸ್ಕಿ ಬ್ರೇಕ್ ಬಂಡ ಸೀದಾ ಜಾರೊಂದು ತಿರ್ತು ಅದು ಕೊಂಚ ಕಾರ್ ಬ್ಯಾಲೆನ್ಸ್ ಕೊಡ್ದು ಪೋಂದಿಲ್ಲ. ಇಲ್ಲೇ ಕೊಂಚನ ಜಾರುಂಡು ಬಂದು ಜಾರುಂಡಿತ್ತೆ ಹೆವಿ ಜಾರುಂಡು ದೂರವೇನ ಅಂದಿತ್ತೆ ಏನು ರಿಸ್ಕ್ ತಂದು ಬಿಡ್ಸಿ ರಿಸ್ಕ್ ನೋಡಿ ಆಪ್ ನಾನು ಚೀತೆ ಕೊಡಪ್ಪ ಒಯ್ ಬರಲ ಅಪ್ಪ ಜೇ ಇದೆ ಬರೇ ಕಪ್ಪುಯ್ ಬೂರ್ನ ಬೂರ್ವೆ ಬಾಬಾ ಫಸ್ಟ್ ಕೆಟ್ಟಿನಿ ಮೂಲೆ పోరాపుడు బడే పామజ్ వైద్యుని తెంకొంచి కుడొంచి కొట్టి పోరెత్తుండు. సో ಅವಳು ಹೆಂಗೆ ಡೌಟ್ పోరాపు దాని ಅವಳೇ ಪಾಮಜ್ ವೈದ್ಯನಂಡ ಅವಳು ನಲ್ಲ ಪಾಮಜ್ ತುಪ್ಪು. ಸೊ ತೂಕ ಆಯ್ತಾ ಅಂದರೆ
ಲೆಕ್ಕಾಚಾರ ಹೋಯ್ತು ಅಂತ. ಗ್ಯಾರಂಟಿ പോകേണ്ട ജാം ആപ്പവേ ഞാൻ വരികയല്ലേ. സോ റിസ്ക് പിടിച്ച് ದೇವಂದ ಯಾ ಒರಿಯಪ್ಪನು ಬೇತಕ್ಕೆ ರಜ್ಜನ ಇತ್ತು ಆರಿತ್ತನ ಗಮ್ಮದಪ್ಪ ಪಂಡ ವೈಪರ ಬರ ಬೋಡಪ್ಪ ಮಾರೆ ಯಾ ಒರಿ ಎಷ್ಟಕ್ಕೆ ಕಾಣ. ಸೊ ಮಲ್ಲಿಜಿ ಯಾ ಇಂಚಿನ ಟೈಮ್ ಪಾಸ್ ಬರ್ತೀನಿ ಸಾಟರ್ಡೆ. ಸೊ ಇಲ್ಲ ಬೋರ್ಲ ಅಂತನು ಅයි ಕೊಂಚ ಬರ್ಕ ಅಂದು ಬರ್ತೀನಿ. ಯಾನಂಜಿ ಸ್ಪಾಟಡ್ ಆ್ಯಕ್ಚುಲಿ ನಾನು ಸ್ಪಾಟೆಡ್ ಒಂಜಿ ಪೋದು ಚಾ ಬರ್ಕಂದಿತ್ತೆ. ಚಾತ ಕಾಫಿ ಪೊಡಿ ಪೂರ ಬತ್ತಾಯಿದೆ, ಸರಿ ಕಾಫಿ ಪೊಡಿ ಬತ್ತಾಯಿದೆ. ಬಟ್ ಇಂಕ್ ಒಂದು ಡೌಟ್ ಇರುತ್ತೆ ಕಾಫಿ ಮಾಡ್ಕೊಂಡ. ಬಟ್ ಸೀನ್ ಎಂಜಾಯ್ ಮಕ್ಕಳೇ ಕಂಡ. ಸೊ ನಿಖಿಲ್ ತೂತಾರೆ ಒಂದು ಪೂರ ಲಾಸ್ಟ್ ಲಾಗ್ ಬಿಡಿ ಪಾಡಿತ್ತೆ ಇಲ್ಲಿ ಒಂದು ಕಂಡ ಮತ್ತು ಪೋಲಿ ಬಟ್ ಮಲ್ಲೇಜ್ ಹೊರಿಯಪ್ಪನು ಬೋಡಪ್ಪ ಜನ. ಸುಟ್ಟನ್ ಪೋಯಿತ್ತೆ ರಿಟರ್ನ್ ಪೋದು ಓಲನ್ ಒಂಜಿ ತೂಕ ತಿಕ್ಕೊಂಡದಕ್ಕೆ ಪ್ಲೇಸ್ ಒಂಜಿ ಚಾ ಬರ್ತಲ್ಲ ಕಾಫಿ ಬರ್ತಲ್ಲ ತಿಕ್ಕಿದ್ರೆ ರಿಟರ್ನ್ ಹೋಗ್ತೀನಿ ಸೀದಾ. ಬಟ್ ಟೈಲ್ಸ್ ಉಂಡು ನಲ್ಲ ತಿಕ್ಕ ನಾಡೋದು ಪೋದು. ಸೊ ಗಾಳಿ ಬರ್ಸ ತೂಲೆ ಎಂತ ಜೋರು ಬರೋದುಂಡು. ಯಾನ್ ಚೂರು ಶೇಡ್ಸ್ ತಿಕ್ಕೊಂಡು ಯಾಕೆ ಶೇಡ್ ಬಾರಿ ಉಂಟಿಯ ಇದನ್ನಂತ ಫುಲ್ ಚಂಡೆ ಆಪೆ ಆಲ್ರೆಡಿ ಆಲ್ಮೋಸ್ಟ್ ಚಂಡೆ ಆತೆ ಆಂಡದ ನೀವು ಮರಲು ಬಿಡ್ತೀವಿ. ಸೊ ತೂಕ ದಾದ ನಂದು ಭತ್ತ ಬೈಜಿರ ಪೋಡೆ ಹಾಕೊಂಡು ಅದು ಉಂಟಾರಲ್ಲ ಜಾಗಿದ್ದು ಮಾರೆ ಓಲ್ ಉಂಟು ನಮ್ಗೆ ಗೊತ್ತಾವನು ಮಲ್ಲೇಜಿ ಮುಂದೆ ಗಮ್ಮತ್ತು ಸಾಂಬಾರು ರಾಜಿಲ್ಲ ಮಲ್ಲೇಜಿ ಬರ್ತೈತೆ ಅವು ಖುಷಿ. ಹಾಂ ಸೊ ತೂಕ ಓಲೆ ಅನ್ನ ಕಲ್ಲದ ಮಿತ್ತು ಪೋಡನ್ ತುಯ್ಯ ಬಟ್ ಕಲ್ಲದ ಮಿತ್ತು ಕೋರವನ ಬರ್ಸ ಈ ಪಾಮಜಿ ತೀರುತ್ತೆ ಕಡೆ ಜಾರ್ನ ಅವು ಬಿಡಲೆ ಪಾದ ಇಲ್ಯ ಯಾಂಪೂಪು ನಮ್ಮಲ್ಲ ಪಾದೆ ಜಾರನ ತಿರ್ತೇವಾಗ. ಸೊ ರಿಸ್ಕ್ ಬಿಡ್ತೀವಿ. बत्ते हमारे बत्ते कंडा
ಅದ ಮಾರೆ ಕೆರೆನ ಗುಂಡಿ ಜೊತೆ ಮಾರೆ ಸೀದಾ ಒಂದು ಸುದೆ ಮಾರೆ ಓಫಾ ಸುದೆ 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 ಮರೆಯೆಲ್ಲ ನೀರು ಬಿತ್ತುವರು ಹಿಂದೆ ಇಂಚ ಮಾರೆ ಪಿರಳ ಹೋಗ್ಬೋದು ಮೊಬೈಲ್ ಸಹ ಬ್ಯಾಕ್ಲೋ ಹಾಕೊಂಡು ಬರ್ಸಾಗಿ ಒಂದು ಪ್ರಾಬ್ಲಮ್ ಸಮುದ್ರದ ಪಿರ ಹೋಗಿ ಬೆಟ್ಟ ಹೋಂಡ ಹೆಂಚ ತಿರ್ತು ಬರುವೆನಾ ತಿರ್ತು ಬರುವೆ ಆಯ್ತಾತಿಗೆ ಬರುವೆ ಜಾರ crazy. ಸೊ ಚಾ ಮಲ್ಪಗ ಕಾಫಿ ಮಲ್ಪಗ ಸೊ ಮಸ್ತ್ ಮ್ಯಾಂಡ್ ಕಾಫಿ ಬರಂದೆ ಪಂಡ ಬರ್ರೆ ಇಲ್ಲ ಬರ್ತೆ ನಮ್ಮ ಇದೇ ಬರ್ತದೆ ಸೊ ನಾಲ ಒಂದೇ ಎಡ್ಡೆಡು ವರ್ಕಲ್ಲ ಪುಡ వచ్చి ತಾಯ ಪಂಡ ಲಾಸ್ಟ್ ಟೈಮ್ ಒಂದು ಸ್ವಲ್ಪ ಪುಡದನ್ನು ಮಾರೆ ಸೊ ಐಕೆ ಪೋಡಿಗೆ ಪುಡ ಇದ್ದೇವು ಚೂರು ದೆಕ್ಕದ ಇಂತ ದೆಕ್ಕದೆ ಕೂಡ ಒಂಚೂರು ಕ್ಲೀನ್ ಮಾಡಿ ದೆಕ್ಕದ ನೋಡು ಮಾರೆ ಆಯ್ತಾ ಒಡೆ ಒಂದು ಪತ್ತವನ ಆಮೇಲೆ ಉಂಟು ಯಾವ ಒಡಿಯ ಬರ್ತು ಸೊ ಸೆಟಪ್ ಚೂರು ಚೇಂಜ್ ಮಾಡ್ಕೊಳ ಬತ್ತಪ್ಪ ಪ್ಲಾಸ್ಟಿಕ್ ದಕ್ಕೊಚ್ಚಿ ನೀನು ಇಂಚ ಕಿಸೆ ಇದ್ದು ಇಲ್ಲಪ್ಪ ದಕ್ಕಲೆ ಪೊತ್ತ ತಮಾರೆ ಬರ್ತೆ ಲಂಚ
ಎಸ್ ഞാൻ ಆ್ಯಕ್ಚುಲಿ ಕುಲ್ಲರೆ ಬತ್ತಿ ನೀಟೆ ಬಟ್ ಬರ್ಸ ಬರ್ನುಂಡು ಕುಲ್ಲರೆ ಕುಲ್ಲೋಲಿ ಅಂಡ್ ಅವರಿಗೆ ಕುಲ್ಲುದು ಬೋರಮ್ಮ ನೀರಲ್ಲಿ ಎತ್ತನ ಪಾತ್ರ ಖುಷಿಯಮ್ಮ ಸೊ ತೋಗ ನೆಟ್ಟೆ ಟ್ರೈಲ್ಸ್ ಬೇತೆ ಉಂಡು ಬಟ್ ಜಸ್ಸಿ ಓಲ ನೆಂಗೆಲ ಗೊತ್ತುಜಿ ನಾಡಾಡಕೊಂಡು ಸೊ ತುಕ ಪೋಯಿ ಮತ್ತು ಚೇಂಜ್ ಪ್ಯಾಕೆಟ್ಲ ಆ್ಯಕ್ಚುಲಿ ಪೋತುಂಡು ಸೊ ಚೇಂಜ್ ಪ್ಯಾಕೆಟ್ಲ ಪಾಟುಂಡು ಸೊ ಈ ಸಲ ಈ ರೈನಿಗೆ ಮಾನ್ಸೂನ್ಗೂ ಎಡ್ಡೆ ಟ್ರೈಲ್ಸ್ ಆಗೋಡು ಅಂಚೆ ಎನ್ನದೆ ಹೋಪ್ಫುಲಿ ಈ ವರ್ಷ ಆಂಡಲ್ಲ ಆಪುಂಡ ಎನ್ನೆ ಆವಾಡು ದೇಪಂಡ ಏನು ಏತು ವರ್ಷ ಎನ್ನದೆ ವಾತುಜಿ ಸೊ ಎಣ್ಣಿನಾಗೆಲ್ಲ ವಾತುನು ಸೊ ಇಟ್ಸ್ ಟೇಕ್ ಟೈಮ್ ಓಕೆ ಇಟ್ಸ್ ಓಕೆ ಪೂರೈಕ್ಲು ಟೈಮ್ ಬರೋಡು ನಮ್ಮ ಪಲ್ಯ ಕಾಪುನ ಇತ್ತು ಏಪನ ಆಯ್ತು ಸೊ ತೂಕ ಈ ವರ್ಷದ ಈ ಮಾನ್ಸೂನ್ದ ಎಂಚೆ ಟ್ರೈಲ್ಸ್ ಆಪುನ ಒಂದು ಸೊ ನಾನು ನಮ್ಮ ಪೋಯಿ ದಾದಾ ಒಂದು ಗೊತ್ತುಜಿ ಇದಂದ ಬಡ್ಸಲ ಬರೋದುಂಡು ಸೊ ಕುಲ್ಲುಂಡ ಕುಲ್ಲೋಲಿ ಬಟ್ ಏರ್ಲಿ ಎಜ್ಜೇರಿ ಸೊ ಟ್ರೈ ಮಲ್ಪಗ ಚೂರು ಕುಲ್ಲರ ಕಿ ಬಿಡ್ತು ವೆದರ್ ಅಡ್ಡೆ ಉಂಡು ಕುಲ್ಗನ್ ಮನೆ ಸಾಕೊಂಡು ಆಂಡ ಬರ್ಸದನ್ನಾಗ ಫೋಕಸ್ ಹೋಯ್ತು ಆಂಡ ಬರ್ಸ ಬರ್ತದ ಕುಲ್ಲುನ ಗಮ್ಮತ್ತೆ ಬೇಕು ಆಂಡ ಸೇರ್ ಬರ್ದಿತ್ತು ನನಗೆ ತಿಳಿಯಲ್ಲ ಕ್ಯಾಂಪಿಂಗ್ ಗೇರು ಬಟ್ ಇತ್ತು ತೆತ್ತೆ ಬರ್ಸ ಬರ್ತಂದು ಎತ್ತೀನಿ ಬಟ್ ಇತ್ತು ಬರ್ಸದೆ ಸೊ ತೂಕ ಕತ್ತಲೆಲ್ಲ ಹತ್ತಜಿ ಟೈಮ್ ಏತಾನು ಗೊತ್ತಜಿ ಮೇಬಿ 6:01 ಸೊ అంటే ఫుల్గా నిన్నే కూడా ఆడక్కడి ఏది చెప్పుడు క్యాంపింగ్ చేసేటప్పుడు కూడా పిక్ మల్పుడు కూడా ఫుల్లోడు అది ఉంటూ ಒಂದು ಟೈಮ್ ಪಾಸ್ ಮಾಡ್ಬೋದು ಓಕೆ ನೆಕ್ಸ್ಟ್ ಟ್ರೈಲ್ಸ್ ಉಂಡ ಓಲ್ ಉಂಟು ಓಕೆ ಅಂತ ದಾಟಪ್ಪು ಇದಲ್ಲ ದಾಟಪ್ಪು ತುಕ ಮರ್ಯಾಲೆ ಗೊಂದ ಬಂಗದಲ್ಲ ನಿನ್ಬರ ಅಂಚಿನ ಬರ ನೀ ತೊಟ್ಟೆ ನಿನ್ಬರ ಇಲ್ಲ ಚಾತ ಸುಗ ಒಂದು ಐಟಮ್ ಪದ ತೊಟ್ಟೆ ಇಲ್ಲಿ 4 ಕಿಲೋ ಬರುವುದು ಐತ ತೊಟ್ಟೆ ಪದ ಇದೆ ಸೊ ಪ್ರಾಪರ್ ಏನಾಡ ಉಂಡು ಓಲ್ಡ್ ಇತ್ತು ನೆನಪು ಬರೋದು ಲಾಸ್ಟ್ ಟೈಮ್ ಸ್ಪಿಟಿ ಫೋನಾಗ ಏನಂಜಿ ರೈನ್ಕ್ ಒಂದು ಮೊಬೈಲ್ ದೀಪನ ಇತ್ತಂದು ಸೊ ತೂಕ ಉಂಡ ನಾನು ಇದನ್ನ ಬೇತೆ ಪರ್ಚೇಸ್ ಮಾಡ್ತದ ನಾನು ಮರಿಯಾಲಗೆ ಮೊಬೈಲ್ ಪೂರ ಗೋಪುರನ ಗೋಪುರ ಬಂದಾಗ ಹಿಂಗೆ ನೆನಪ ಅಂದು ಎನ್ನ ಗೋಪುರ ಲಾಸ್ಟ್ ಟೈಮ್ ಏನು ಕಡಬೆ ಟ್ರೈಲ್ಸ್ ಪೋನಾಗ ಏನಂಜಿ ಕಲರ್ ಕದ ಐಟೆ ಓಲೊಂದು ಗೊತ್ತು ಒಟ್ರಾಸಿ ಕಲ್ಲರ್ ಕರೆದು ಬೊಕ್ಕನೆ ಅನ್ನೋದು ಹೆಂಗೆ ಡೌಟು ಎನ್ನ ಗೋಪುರ ಬೊಕ್ಕ ಎಡಪುರ ಒಟ್ಟು ತಾಳ್ದಂಡ ಒಂಜಿ ಗ್ಲೌಸ್ ತಾಳ್ದಂಡ ಓಲ್ ತಾಳ್ದು ನಮ್ಮಲೆ ಗೊತ್ತು ಯಾನ್ ಕಡಪ ಮುಟ್ಟದ ಬೊಕ್ಕ ತೂಯಿನಿ ದಾಯಪಣ್ಣ ಅಪ್ಪಗೆ ಏನಾಡ ಯಾನ್ ಉದಾಸೀನ ಮಲ್ತೆ ದಾಯಪಣ್ಣ ಬ್ಯಾಗ್ ಇತ್ತು ನಾನೇ ಮೈನೇ ಬೊಕ್ಕ ದೀಕ ಅಂದು ಇತ್ತದು ನಾಗ ಎನ್ನುಂಡು ಬ್ಯಾಗ್ ಪಾಡ್ದು ನಾತು ಯಾನಿ ಮಿಸ್ಟೇಕ್ ಮಾಡಿದೆ ಎದುರು ಪೋನ ಬೊಕ್ಕ ಪಾಡ್ಗ ಬಂದು ಸೊ ಗೋಪುರ ಮಿಸ್ ಆಂಡ ಅವ ಪಂತಜಿ ಸೊ ಏರೆಗ್ಲ ತಿಕ್ಕದು ಪುಟ್ಟಿ ಕೊರಲೆ ಇದನ್ನ ಹೆಂಗೈದು ಆಸೆನೆ ಪೋತಂದು ದಾಯಪಂಡ ಅವು ಪೊಡಿ ಅದು ಬೂರ್ದು ಅಲ್ಲನಲ್ಲ ಸೊ ಅಪ್ಪಗೆ ಹೆಂಗೆ ಒಂಜಿ ದಿನ ದುಂಬು ಬೈದಿಂದ ಒಂಜಿ ಪಾರ್ಸಲ್ ದುಂಬು ಬೈದನು ಎನ್ನ ಗೋಪುರ ಹೊರಿತು ಆ ಪಾರ್ಸಲ್ ಬತ್ತೀನಿ 2 ದಿನ ಬಿಡ್ತು ಸೊ ಅದಾದ ಪಾರ್ಸಲ್ ಬಣ್ಣ ಒಂದೇ ವೇಟೆಡ್ ತಕ್ಕ ಸೊ ಟ್ರೈಲ್ ಬ್ಯಾಗ್ ಸೊ ಟ್ರೈಲ್ ಪ್ಯಾಕ್ ಮಾಡಿದ್ದೀನಿ ಮನ್ಪೇರಿಗೆ ಸೊ ನನ್ನ ಫ್ರೆಂಡ್ ಗಿಫ್ಟ್ ಮಾಡಿದ್ದೀನಿ ಆದರ್ಶ ಒಂದು ಬ್ಯಾಂಗ್ಳೂರು ಸೊ ಬತ್ತಿನ ಲೇಟ್ ನಿಜ ನನ್ನ ಗೋಪುರ ಹೊರಿದು ಮಲ್ಲೆಜ್ಜಿ ಆಪನ ರೆಡ್ಡೆಗೆ ಬಟ್ ಇತ್ತೆ ಏನಡ ಪುನಃ DJ ಆ್ಯಕ್ಷನ್ ಗೋ ಟು ಸೊ ನೆಟ್ ತೆತ್ತು ವ್ಲಾಗ್ ತೊಗೊಂಡ್ಲಾರು ನೆಟ್ ಎಂಜ ಬರ್ಕ್ ನನಗೆ ಕಮೆಂಟ್ ಮಾಡಲಿ ಲಾಸ್ಟ್ ವ್ಲಾಗ್ಲು ತೂತಾರೆ ಸೊ ಲೈಕ್ ಅದಿತ್ತು ನಾ ಇಷ್ಟ ಆಯ್ತು ಲೈಕ್ ಮಾಡಲಿ ಕಮೆಂಟ್ ಮಾಡಲಿ ಅಂಚಂಡ ಆತೆ ಬಗದ ಒಂದು ಸೊ ಮುಲ್ತರ ಬಿದ್ದಾಡಗ ತುಕ್ಕದಾದ ಒಂದು ಪತ್ತರ್ಲ ಖುಷಿ ಅಮ್ಮ ಎಲ್ಲಿ ಕ್ಯಾಮರ ಖುಷಿ ಅಮ್ಮ ಎಸ್ ಫುಲ್ಗ ನನ್ನ ಬಿದ್ದಾಡಗ